ಮೇಲೆ ಬುದ್ಧಿಗದರುತ್ತ ಇರಲು ಮತ್ತೊಂದು ಚೋದ್ಯವಯ ಕಂಡರು. ಅಣ್ಣ ತುಳುನಾಡು ಕೋಟಿ ಜಿಲ್ಲೆಯರುದಾನೆ ಎಂದು ಬ್ರಹ್ಮಣಂತ ಜಾತ ಕೊರಿಯೋ ಅಂದು ದೇವಿ ವೈದ್ಯದಿಗೆ ಅಮರ ಜೋಕ್ಲಾದ ಪುಟ್ಟ್ಯೋ ತುಳುನಾಡು ಮಲ್ಪಡೋಯಿನ ಬೇಲನ್ನು ಪೂರ ಮಲ್ತ ಕಾಯನು ಮುಡಿಯೋ ಮಾಯನು ಸೇರೊಂಡ ಅಂದಣ್ಣ. ಇನಿ ಈ ಪೊರ್ತು ಗಾಯಧರಿಸಾದ ಬತ್ತನ ಉದ್ದೇಶ ತುಳುನಾಡು ಒರ್ಮೆಲನಂಕ ಗರಡಿ ಉಂಡು ಅಂದು ಮೂಲ್ಕಿ ವರ್ಮ ಮಾಗನಾಡು ಗರಡಿ ಇಜ್ಜಿ ಮೂಲು ಗರಡಿ ಕಟ್ಟಾಡೋಮ್ನ ಆಶೆ ಉಂಡು. ನಮ್ಮ ಜಾತಿದ ಕಲೆ ಉಲಿಪ್ಪುನು ಅಕಡೆ ಪೋದು ನಮ್ಮ ಈ ವಿಚಾರನು ತೆರಿಪಾಯ ನಾಂಡ ಐಕ್ ದಾದಾನ ವ್ಯವಸ್ಥೆ ಮಲ್ಪೆರ ಸಾಧ್ಯತೆ ಉಂಡು. ಅದೇ ತಾತ ಅಡಿಮುಟ್ಟ ಬಾಯಿ ಬಲ. ನಮಸ್ಕಾರ ನಮಸ್ಕಾರ ಕಾರಣಿಕರೇ, ನಮಸ್ಕಾರ ನಿಮಗೆ, ನಮಸ್ಕಾರ. ಕಾರಣಿಕರೇ ನಮಸ್ಕಾರ ನಿಮಗೆ, ಮೈಯ ತೋರಿದ ಕಾರಣವೇನು? ತೋರಿದ ಯವ ನೀವು ಬೇಳಬೇಕೆಂದೇನೆ ಮೀರಿದ ದೋಷದಿಂದ ಕಾರಣಿಕರೇ ನಮಸ್ಕಾರ ನಮಗೆ ಮೈಯ ತೋರಿದ ಕಾರಣವೇನು? ನಮಸ್ಕಾರ ನಮಸ್ಕಾರ ಪ್ರತಿ ನಮಸ್ಕಾರ. ನಿಗಲೇ ಕೋಟಿ ಚೆನ್ನೈಯರು, ಕೋಟಿ ಚೆನ್ನೈಯರು ಕಾರಣಿಕದ ವ್ಯಕ್ತಿಯರು. ಒಂಜಿ ಪೊರ್ತುಡು ಈ ತುಳುನಾಡು ಮೆರೆದು ಐದು ಬೊಕ್ಕ ಈ ಲೋಕನು ಸೇ ಬುಡಿದು ಪರಲೋಕನು ಸೇರೊಂದು ಕಾರಣಿಕ ಪುರುಷರಾದ ಮೆರೆಯಿನಗಲೇ ನಿಗಲು ಎಂಕ್ಲೆ ಕೇಳಿದ ಭಾರಿ ಸಂತೋಷ. ಎಂಕ್ಲ ಜಾತಿಯಪ್ಪ ಜೋಕ್ಲು ನಿಕ್ಕಲೇನಿದ್ದು ತೂದಾನಗ ಎಂಕಲಿಗೆ ಭಾರಿ ಸಂತೋಷ ಅಂಡ್ ಅಭಿಮಾನ ಉರ್ಕರೊಂದುಂಡು. ಆಣಿ ಬಾ ಬೋಡನಾಥ ತುಳುನಾಡು ಬೇರೆ ಮಲ್ತದೆ ಆ ಲೋಕುಡು ಸೇರನಗಳು ಇನ್ನು ಕೂಡ ಅವೇ ಶರೀರವನ್ನು ಪತ್ತೊಂದು ಎಂಕ್ಲೆಗೆ ತೋಜೋಡು ಕಾರಣದಾನೆ ಕೇಳುವರ ಐಕ ಕಾರಣ ನಾಲ್ಕು ತೂಬಿವೆ ಸಾಲಾಗಿ ಗರಡಿಗಳು. ನಾಲ್ಕು ದಿಕ್ಕಿನ ಮೂರುಳು ತುಂಬಿ ಸಾಲಾಗಿ ಗರಡಿಗಳು. ಮೂಲಿಗೆಯುಳು ನಮಗಿಲ್ಲವೈ ಗರಡಿಯೋ, ಮೂಲಿಗೆಯುಳು ನಮಗಿಲ್ಲವೈ ಗರಡಿಯೋ, ಲೀಲೆಯುಳ್ ಕೊಡಿಸಬೇಕು ನಾಲ್ಕು ದಿಕ್ಕಿನ ಮೂರುಳು ತುಂಬಿವೆ ಸಾಲಾಗಿ ಗರಡಿಗಳು. ಬರಲ್ಲ ನಿಖಲ ವಿಷಯ ಕೇಂದ್ರದ ತೆರೆಯೋ ಮಾಯನು ಮುಡಿಯೋ ಕಾಯನು ಜತ್ತೊಂಡ ಈ ಮೂಲ್ಕಿದ ಉರ್ಮ ಮಗನಿನ ಸೇರೊಂಡ ಎಂಕಲ್ನ ಮನಸ್ಸದ ಆಶೆ ಈತೆ. ತುಳುನಾಡು ಊರೂರ್ಮೆಲ ಎಂಕ್ಲೆಗ್ ಗರಡಿ ಉಂಡು. ಸರಿ ಮೂಲ್ಕಿದ ಉರ್ಮ ಮಗನಿದ ಉಲೈ ಎಂಕ್ಲೆಗ್ ಗರಡಿ ಇಜ್ಜಿ ಅವೆರ್ದ ಅವರ ಅಧಿಕಾರ ನಿಕಲ್ಡ ಉಂಡು. ಕೇಳನು ಎಂಕಲು ಗರಡಿ ಕಟ್ಟಿರ ಜಾಗೆ ಆಗದಾಗದಿದ್ದ ಮಾತು ಸಾಗದ ಯಾ ಮೂಲಿಕೆಯುಳುವ ಒಬ್ಬರಾರಿಂತ ಸೂಚನೆ ನಂಬಿದ ಕೊಂಬುದರಿದ್ದು ಗರಡಿ ಕೊಟ್ಟಿ ಕೊಂಬುದು ಚಿತವು ಆಗಿದು ಓ ಜಾತ್ಯ ಪ್ರಜೋಕುಲೇ ಅಭಿಮಾನ ಗೌರವಡು ನಿಖಲನೆ ಪಾತರ್ಪಣಗ ನಿಖಲ್ನ ಆಸೆ ಆಕಾಂಕ್ಷೆಗಳನ್ನು ವ್ಯಕ್ತಪಡಿಸೇರಿ ಆಂಡ ಎಂಕಲ್ ಮುಲ್ಪಂಜಿ ನಿಬಂಧನೆ ನಿಯಮಾನ ಮಲ್ತೊಂದ ಈ ಜಾಗಿ ಮುಲ್ಪದ ಅಧಿಕಾರ ಎಂಕಲೆಗೆ ಕೊರ್ತುನಾರಿ ಸುಬ್ರಹ್ಮಣ್ಯ ದೇವರು. ಈ ಮೂಲಿಕೆ ವರ್ಮ ಮಾಗಣದ ಆಡಳಿತ ಎಂಕುಲೇ ಮಲ್ತೊಂದು ಬರುಡು ಎಂಕುಲ್ ನೆರೆದು ಪಿದೈಪೋದು ಬೊಕ್ಕರನ ಆಡಳಿತರು ಹಸ್ತಕ್ಷೇಪ ಮಲ್ಪೆರಚಿ ಅಂತಂದು ಬೊಕ್ಕರಿಡೆ ಬರ್ತದೆ ಮುಲ್ಪ ತಕರಾರು ದೆಪ್ಪೆರಚಿ ಅಂಚಾದೆ ನಿಕ್ಕಲ್ನ ಬೇಡಿಕೆಯನ್ನು ಈಡೇರಿಸ್ಯಾರ ಅಪ್ಪಾಜಿ. ತುಳುನಾಡು ಗರಡಿ ಎತ್ತಲ ಇಪ್ಪು ಈ ಮೂಲಿಕೆ ವರ್ಮ ಮಾಗಣದ ವಾಯಿ ಗರಡಿ ಕಟ್ಟರೆ ಅಪ್ಪುಜಿ. ಯೋಗ್ಯತೆ ಬರುಪುನ ದಾದೊಂದು ತೆರಿಯೊಂದು ತುಳುನಾಡು ಮಾತಾ ಗೋಡಿಲ ಗರಡಿ ಕಟ್ಟದೆ ಎಂಕಲು ನಮ್ಮೊಂದುಲ್ಲೇರು ಎಂಕಲ ಜಾತಿದ ಕಲೆ ನಿಕ್ಕಲು ಕೊರ್ತಿನ ದೇವರ ಆಂಡಲ ಮೂಲ ಆಳ್ವಿಕೆ ಮಲ್ತೊಂದುಲ್ಲ ಏನ ನಿಕ್ಕಲತ್ತ ಅಪ್ಪಗಾಂಡ ಜಾತಿದ ಮಿತ್ತ ಅಭಿಮಾನ ತೀರ್ದು ಎಂಕಲ ಯೋಗ್ಯತೆ ಅರ್ಥ ಮಲ್ತಂದು ಮೂಲು ಗುಡಿ ಕಟ್ಟಾರ ನಿಕ್ಕಲು ವ್ಯವಸ್ಥೆ ಮಲ್ಕೊಂಡಿತ್ರು ಆ ಪೂಜಿ ಬಂಡ ದಾಯ ಆ ಪೂಜಿ ಎಂಚ ಪೂಜಿ ತೂವ ಅಂಕಲು ಸುಮ್ಮರೈದರುಳಿದೂಬು ಎಮ್ಮ ಕೆಳಗಲಳಿ ಬಿಡುವೆ ನಿಮ್ಮ ಕೀರ್ತಿಯ ಎಮ್ಮೆ ಮಾತ ನುಡಿಯಲೇಕೆ ನಿಗಲ ಬಗ್ಗೆ ಎಂಕ್ಲಿಗೆ ವಿಶೇಷವಾದ ಅಭಿಮಾನ ಉಂಡು. ನಿಗಲನ ಖಂಡಿತವಾದ ತಾತ್ಸಾರ ದೃಷ್ಟಿ ತೂಪುರಂಚಿನ ವ್ಯಕ್ತಿಗಳು ಎಂಕುಲತ್ತು ಎಂಕಲ ಜಾತ್ಯಗಳು ನಿಗಲು ಪ್ರತಿ ಒಂಜಿಗಡೆ ನಿಗಲೇನೆ ಗರಡಿ ಕಟ್ಟದ ನಂಬೊಂದುಲ್ಲೇರಿ ಬಣ್ಣಗ ಎಂಕುಲ.